ಏಯ್ ಏಯ್ ಒಳ್ಳೆ ಕುಟ್ಟು ತಿರ್ತು ಬಾಡಲಿ ಬನ್ನ ಬಗ್ಲೆ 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 ಎಕ್ಸೈಸ್ ಬಗ್ಲೆಗೆ ಅರ್ನ ಕುಟುಂಬ ಪೋಪುನು ಪಂಡ ಐಸ್ರ ತುಲ ಅರ್ನ ಒಂದು ಹೋಚ್ಚು ಕೇರಿ ಆತ ಕೇರಿ ಕೇರಿ ಆ ಇಲ್ಲಡ್ ಬಾಲೆಲ್ಲ ಉಂಡು ಅವಳು ಕಂಡಿಗೆ ನಟ್ಟು ಬಾರ್ದೇರು ಆಂಡಲಿ ತನ್ನ ಎತ್ತುಂಡಲ್ಲ ಕೇನಂದಲೆ ಏಯ್ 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 ಇಲ್ಲಿ ನೋಡಿ, ಇಲ್ಲಿ ಹಾವು ಬಂದಿದೆ ನಿಮ್ಮ ಗೋಡೆಯಲ್ಲಿ. ಆಗ ದೊಡ್ಡದುಂಟು, ಬೇಗ ಬಾ, ನಾನು ಕಿಟಕಿಗೆ ಬರ್ತದೆ. ಮಗು ಉಂಟಲ್ಲ ಅದಕ್ಕೆ ಕರ್ದದು. ನೋಡಿ ಇಲ್ಲಿಗ ದೊಡ್ಡದುಂಟು ತುಂಬಾ, ಮೇಲೆ ಕಿಟಕಿಗೆ ಬರ್ಬೋದು. ಇಲ್ಲೆಲ್ಲ ಕಿಟಕಿಗೆ ಬರ್ಲಿಲ್ಲ, ನಾನಿಲ್ಲಿ ಮಾತಾಡ್ತಿದ್ದೇನಲ್ಲ ಅದಕ್ಕೆ ಕೆಳಗೆ ಇಳಿಯಿತು. ನೋಡಿ ಇಲ್ಲಿ ತುಂಬಾ ದೊಡ್ಡದುಂಟು. ನೀರುಂಟ, ನೀರ್ತಾ ನೀರೆರಚು ನೀರ್ತಾ. ಬಾಲೆ ಉಂಡವಳು ಇಲ್ಲ ಸಂತೆ ಕೋಲ್ಲೇಜು ಕುಟ್ಟು ತಿರ್ತು ಬಾಡಲಿ ಬನ್ನ. ಅಲ್ಲಿ ಉದ್ದ ಕೋಲುಂಟಾ ನೋಡಿಗ. ಹಾ, ಗೋಡೆಯಲ್ಲಿ ಉಂಟು. ಅದಕ್ಕೆ ನಾನು ಮೇಲೆ ಬಂದ. ಇದ್ರಲ್ಲಿ ಸುಲಭ ಅಲ್ಲ ಮೇಲೆ ಬರ್ಲಿಕ್ಕೆ, ಸಾರ್ನೆ ಆಗ್ಲಿಲ್ಲಲ್ಲ, ಬರ್ತದೆ. ಅದಕ್ಕೆ ನಾನು ಕರ್ದದ್ದು. ನೀವು ಮಲಗಿದ್ರೆ ನೀವು ಮಧ್ಯಾಹ್ನ ಮೇಲೆ ಬರ್ತಿತ್ತದು. ನಾನಿಲ್ಲಿ ಬಂದೆ. ಅಲ್ಲಿ ಎಂಚಲ ಗಿಡತ್ತೆ ಕೋಲುಡು ತಿರ್ತುಬಾರ್ದು. ಓಡೆಗೊಂಡ ಗೊತ್ತುಜು ಕೋಲುಡು ತಿರ್ತುಬಾಡಿ. ಅದೇ ಕಾಣುದಿಲ್ಲ. ಅಲ್ಲೇ ಉಂಟಾ ಅಂತ ಬಲ್ಲೆ ಅಲುಗಾಡ್ತಾ ಉಂಟು. ಮೂಲೆಗೆ ಬಂದಿದಾ? ಬಂದ್ರೆ ಹೋಗ್ಬೋದು. ಸೊಲ್ಮೇಲೆ ಮಾತೆರೆಗ್ಲ ಇನಿ ವಾರ ಬುಧವಾರ ಅಂಡಲ್ಲ ಸೊಲೆ ಗಂಟೆ ಮೂಜಿ ಪತ್ತಾಂಡು ಯಾನು ಒಂಜರೆಕ್ ಬೈದೆ. ಒಂಜರೆಕ್ ಬತ್ತದ ರೆಸಿಪಿದ ವೀಡಿಯೋ ಇನ್ನಿ ಪಂಡ ಬೈ ಒಂಜಿ ಫಂಕ್ಷನ್ ಪಾಯರುಂಡು. ಅಂಚ ನಿಕ್ಲೆಗ್ ವ್ಲಾಗ್ ಎಲ್ಲೆಗ್ ವ್ಲಾಗ್ ಇಜ್ಜಂದೆ ಆಪುಡತ್ತ ನಾನು ಮಿಸ್ ಮನ್ಪಾರತ್ತ ಎನ್ನ ವ್ಲಾಗ್ನ ಐಕ್ ಬತ್ತದ ಎಡಿಟ್ ಒಂಜಿ ಹುಚ್ಚುದ ತುಯ್ಯಾರತ್ತ. ಒಂಜಿ ಹುಚ್ಚು ಗಿಡಪ್ಪನಾಂಡು ಆಯ್ರದು ಬೊಕ್ಕ ವ್ಲಾಗ್ನೊಂಜಿ ಎಡಿಟ್ ಮಂತದ ಬೊಕ ಇನ್ನಿತ ವ್ಲಾಗನ್ನು ಅಪ್ಲೋಡ್ ಮಂತದ. ಎಲ್ಲದ ವ್ಲಾಗನ್ನು ಎಡಿಟ್ ಪೂರ ಮಂತದ. ಒಂತೆ ಪೊರ್ತು ಒಂಜಿ ಕಾಂಡೆ ರೈಸ್ ಬಾತ್ ಮಂತಿತ್ತೆ. ಚಾಕಲ ಐಶು ಟಿಫಿನ್ಗಳ ಅವೇ ರೈಸ್ ಬಾತ್ ಇತ್ತುಂಡು. ಅವೇನು ತಿಂದದು ಅಂತಲೇ ಸಾಧಾರಣ ಕಿಚನ್ ಪುರಿ ಇತ್ತು ಕ್ಲೀನ್ ಆಂಡು ನನ್ನೆಲ್ಲ ಉಂಡು ಕಜಾಪುರ ನನ್ನದೇ ಎಪ್ಪೊಡು. ಇನಿ ಬುಧವಾರ ಆಂಡಲ್ಲ ಬೇಲೆ ಗುರುವಾರದ ಗಂಡತ ಬೈ ಒಂಜಿ ಫಂಕ್ಷನ್ ಪಾಯರುಂಡು. ಅಂಚಿತ್ತ ಆಯುಷ್ ನಕ್ಲು ಬರ್ಪುನಡು ದುಂಬು ಏನ ಹೊರಸುದ್ಲ ಅವಡು ಬೊಕ ಅರೆಗಿನಿ ಇಂದುಲ ಇಂದು ಪೂರ ದೆಕ್ಕೆರ್ಲುಂಡು ದೀಪದ ಪುರ. ಅಂಚ ಫುಲ್ ಎಣ್ಣೆ ಪಾಡ್ದೆ. ಟೈಮ್ಲ ತಿಕ್ಕೊಂದಿಜ್ಜಾನೆ ಎಣ್ಣೆ ಪಾಡ್ರೆ. ಅಂಚ ಬತ್ತಿದ ಕನೆಸೂ ಮಸ್ತ್ ಎಣ್ಣೆ ಪಾಡ್ನಿ. ಎಣ್ಣೆ ಪೂರ ಪಾರ್ದೆ ಎಡಿಟ್ ಕೊಲ್ಲಿಯಲ್ಲಿ ನಾನು ಬೇಗ ಬೇಗನೆಲ್ಲ ಪೂರ ಮುಚ್ಚಿದ ಬೊಕ್ಕ ಅಕ್ಕಲು ಬತ್ತಿ ಬೊಕ್ಕ ಕುಡಲ ಬೇಲೆ ಚಾ ಮಲ್ಪೆರೆ ಪೂರ. ಅಂಚ ಪೂರ ಮಂತದ ಐ ಬೊಕ್ಕ ದಿಗ ಫಂಕ್ಷನ್ ದಾದ ದೂರ ಅವು ಪೂರ ನೆಕ್ಸ್ಟ್ ತೋಂದು ಬೋಲೆ ಅವೇ ನಾಲರನಗ ಫುಲ್ ಬೇಲೆ ಟಿಂಕ್ ಅಂದು ವಾರನ ಕೇಳಿದ್ದು. ಅಕಲ ವಾರನ ಕೇಳಿದಿರಲ್ಲ ಸಿಂಬಗ್ಲ ಸೋನುಗ್ಲ ಬೇಗ ಗೊತ್ತಾಗ್ತದೆ. ಹಲ ಹಲ ಏರ್ ಬತ್ತೇರು ಏರ್ ಬತ್ತೇರು ಏರ್ ಬತ್ತೇರು
ಏರ್ ಬತ್ತೇರ್ದೆ ದದೆ ಮಾದಿರಾ ಕೈತಾಲ್ ಪೋರ್ಚಿ ಬೇವೋ ಇರ್ತಾನೆ ಬಾರಿ ಖುಷಿಟ್ಟು ಬರ್ತೀನಿ ಬರ್ಪಂತುಲಾರು ಇದಾನೆ ಗಮ್ಮತ್ತ ಅರೆಗ್ ಬಾರಿ ಖುಷಿ ಅರೆಗ್ ತೂಲಗೆ ಅರ್ನ ಕುಟುಂಬ ಪೋಪುನು ಪಂಡ ಐಸ್ರ ತುಲಾರ್ನ ಮೋನೆಲ್ಲ ಬರ್ಲ ಹಾಕೊಂಡು ಕೂರೆಲ್ಲ ಬರ್ಲ ಹಾಕೊಂಡು ದಾನೆ ಯಾಂದಾದ ತೊಂದಿಲ್ಲ ತುಲೆ ಎನ್ನ ಜೋಕ್ಲೆ ಮೂಲು ಬುರ್ಜಿ ಅವಡತ ಎನ್ನ ಜೋಕ್ಲೆ ಬುರ್ಜಿ ಅಂತಾರೆ ಅವತ್ತೆ ಇದ ಉಲಾಯಿ ಪೂರ ಕಿಚನ್ ಪೂರ ಕ್ಲೀನ್ ಆದ ಹಾಕೊಂಡು ಐಕು ಮೂಲು ದಿಕ್ಕೇಳು ಮಲ್ಪುಗ ಅಂದ ಹೊರದ ಸಾರು ಪಾಡ್ದುಂಡು ದಾಂಡು ಬುರ್ಜಿ ಪುರ ಅಂಡ ನೀರುಳ್ಳಿ ಪುರ ಪಾಡ್ರಿ ಜೆಣ್ಣೆ ಬಾರ್ದು ಚೂರು ಲಕ್ಲೆ ಹೊರದವನ ಸಾರು ಪೂರ ಉಂಟು ಜಾರು ಲಕ್ಲೆ ಪೋಲೆ ನಾನು ರಾತ್ರಿಗೆ ಮಲ್ತದಿ ಇದು ಪಾಡ್ದು ಪೋಕ ಅಂದು ಕಾಂಡೆ ಬರ್ಪೇರತೆ ಹತ್ತು ಇದ್ನದಿರ ನನ್ನ ಜೋಕ್ಲಿಗೆ ಗುರ್ಜಿ ಮಂಗ ಸ್ವಲ್ಪ ಎಣ್ಣೆ ಹಾಕಿ ಅದು ಕೂಡ ಮೀನು ಫ್ರೈ ಮಾಡಿದ ಎಣ್ಣೆ ಹಾಕ್ಬೇಕು ಹೀಗೆ ಅದು ಕಮ್ಮೆಣ್ಣೆ ಇರ್ತದೆ ಊಟ ಮಾಡ್ಲಿಕ್ಕೆ ಅಲ್ಲವಾ ಮಂಗ ಈಗ ಪುಡಪ್ಪೆ ಮಂಗೆ ಪೋಯಿ ಎಂದರ್ಲ ನೀ ಬಿರ ಬಿರ ಬಂಡೆ ದುಂಬೆ ಮೋನೆ ಸಾರಂತ ಅಲ್ಲ ಆಯ್ ಒಳ್ಳೆ ಹೀಗೆ ಮೊಟ್ಟೆ ಹಾಕಿ ನಾಯಿಗೆ ಅಲ್ವಾ ಇದಕ್ಕೆ ಎಂತ ಹಾಕಲಿಕ್ಕಿಲ್ಲ ಈಗ ಸ್ವಲ್ಪ ಉಪ್ಪು ಹಾಕಿ ಹೀಗೆ ಸ್ವಲ್ಪ ಉಪ್ಪು ಹಾಕಿ ಮತ್ತೆ ಸಾರ್ದಟ್ಟೆಗಿದೆಲ್ಲ ಹಾಕಬಾರ್ದು ಉಪ್ಪಿಟ್ಟು ಬಗ್ಲೆ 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 ಎಕ್ಸೈಸ್ ಬಗ್ಲೆ ಓಕೆ ಬಿಡಿ ಅಕ್ಕೇನು ಉಪ್ಪಾರ್ದು ಬೇರೆಸಲಿ ಮತ್ತೆ ಸ್ವಲ್ಪ ಮುಂಚಿತ ಪುಡಿ ಹಾಕ್ಬೇಕು ಬಾ ಅವರಿಗೆ ನಾಳೆ ಉಸಿರಾಗ್ತದೆ ಮತ್ತೆ ಜಾಸ್ತಿ ಹಾಕಿದ್ರೆ ಹಾಕಲ್ಲ ಕೈಲ ಉಂಟು ಮಾರ್ರೆ ಕೈಲಿ ಚಮಚ ಉಂಡಾವಾ ಚಮಚ ಉಂಡಾವಾ ಬುರ್ಜಿ ರೆಡಿ ಆಯಿತು ಸಿಂಬ ಮತ್ತು ಸೋನುವಿಗೆ ಬುರ್ಜಿ ಅಂಡು ಎಂಚಲ ಮೀನು ಕೈ ಪೊಡು ನೆನ್ತೀನಿ ನಿಂಬೇರು ಹೋಟೆಲ್ ಹಿಡ್ದು ಮೀನು ಕನಂಬೇರು ನೆನ್ತೀನಿ ಉಂಟು ಮಂಗ ಪಾಡುವೆ ಹೊರದ ಆಂಡತ್ತ ನನ್ನ ಬೊಕ್ಕ ಹೋಟೆಲ್ದ ಮೀನು ಕನಂಬೇರು ನೆನ್ತೀನಿ ಮೇರ್ ಕಂಡು ಕಬಾಬ್ ತೊಂಬೈದಿರ ಅವಳ ಆಯುಷ ಕಬಾಬ್ ತುಳು ಕುಲ್ಲುನು ಆಯ್ ತಿಂದೆ ಹಂಚ ಮೀನು ಫೀಸರ್ಡ್ ಕಲ್ಲಾತು ನಿಜ ನಾನು ಮೀನೇ ಕೈತದ್ದು ಬೇಕಲೆ ಮೀನು ಪೂರ ಫ್ರೈ ಮಾಡ್ದು ಪಾಡ್ನ ಕಾಲಾತು ಜತ ರೆಡಿ ಆವಂದಿಲ್ಲ ಅವಶ್ಯವಿಲ್ಲ ಇನ್ನು ಅವಂದಿಲ್ಲ ಇರ್ತದ ಕಂಡ ತಪ್ಪರೆ ಓಪುನ ಮತ್ತೆ ಬಜ್ಜೆ ಕೊಯ್ಯರ ಓಪುನ ಅಲ್ಲೇ ಬಾಲೆ ಕೀಲ್ ಮಾಡ್ತಾರೆ ನಾನು ಆಯ್ ಹೋಗಿ ಪಾಡ್ಬೇಕು ಇಲ್ಲಡ್ ಪಾಡ್ ನಂಗೆ ಪಾಡ್ದಿಲ್ಲ ಅಲ್ಲ ಆಯ್ಲದು ಚಡ್ಡಿ ఇంకొంచెం ఇల్లే తొట్టే కొర్లే ఇంకొంచెం ఎల్లి ఎద్దు కొరియా వైరస్ కొరియా ఎల్లి వైరస్ కోళ్ళు నీకు ముంచిದ ಗೊತ್ತಾ ಮುಂಚಿತದ ಈಗ ನಂದು ಪೂರ ಬರ್ತದ ಐಲೈನರ್ ಪೂರ ಗಿರಿಯಾ ಫೋಟೋ ಜಾಸ್ತಿ ಜಾಸ್ತಿ ಆಗಿ